Snack time. Snack time ಅತ್ತ, ಆ್ಯಕ್ಚುಲಿ ಟೈಮ್ ಆಯಿತು. ಆತನೆ ಪೂರ ಬೇಲೆ ಅಂತನ ಇರ ಇತ್ತೆ ಪೋರ್ಚಿ ಅಂಚೆ ಇರೆ ತೋಜಾಗ ಫ್ರೆಂಡ್ಸ್ಗೆ ಇರೆ ಇರೆ ಮಂಜಲ್ದಿರೆ ಪೊಯ್ ಅಕ್ಲಿ. ಫ್ರೆಂಡ್ಸ್, ಮುಲ್ಪ ಇತ್ತೆ ಅಜ್ಜ ಬೊಕ ಪುಲ್ಲಿ ಬಾರಿ ಬೇಲೆ ಮಂತೊಂದುಲ್ಲೆರ್. ಅಜ್ಜೆರ್ನೊಟ್ಟಿಗೆ ಪುಲ್ಲಿಗೆ ಬಾರಿ ಹೆಲ್ಪ್ ಮಂತೊಂದುಲ್ಲೆರ್. ಓಯ್ ಲಿಶು, ಅವೇ ಅವೇ ಬಾರಿ ಬೇಲೆ ಅಲ್ಲ, ಬಾರಿ ಬೇಲೆ ಅಜ್ಜನೊಟ್ಟಿಗೆ. ಎಡೆ ತುಲೆ ಲಿಶು, ನಮ್ಮನ್ ತುಲೆಗೆ ಅವಿಲ್ಲ ಗುಲ್ತೊಂದುಲ್ಲ. ಏತು ನವಿಲುಲ್ಲ ಡ್ಯಾಡಿ ಮುಲ್ಪ. ನನ್ನ ಚಾ, ಹಾಂ, ನನ್ನ ಚಾ ಕೊರ್ಲಿ. ಅಲ್ಲಿಗೆ ಬೇಲೆ ಅಂತ ಚಾ ಕೊರ್ಲಿ, ಚಾ ಬೇಲೆ ಅಂತ ಬೇಡ. ಫುಲ್ಲಿನ ಸೀನ ಇಲ್ಲ. ಅಪ್ಪಿ ಮೂಲಿಜಲ್ಲ. ಸ್ನ್ಯಾಕ್ ಟೈಮ್ ಅತ್ತ, ಆ್ಯಕ್ಚುಲಿ ಟೈಮ್ ಇತ್ತು 12:13. ಹಾಂ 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 ಮೇಡಮ್ ಉಲ್ಲೆರ್, ಮೇಡಮ್ನೆಲ್ಲ ಸ್ನ್ಯಾಕ್ ಟೈಮ್. ದಾದ ಅಂಗ ದರ್ಶನ ಹಚ್ಚಿದಲ್ಲ, ಅವನೇ ಮುಲ್ಪ ಉಂಡು. ಹಂಗಾಗಿ ಇದು ಹಾಂ ಮಗಲ್ಲ ಪುಲ್ಲಿಲ ಬತ್ತಿನಿ ಅದೇ. ಅಂಚ ಒಂಜಿ ಡಬ್ಬ ತಿಂಡಿ ಅಂತಾರೆ ಡ್ಯಾಡಿ ಕನ ಇದ್ದೀರು, ಕೋಳೆನೆ ಕನ ಇದ್ದೀರು. ಬೇತೆ ಬೇತೆ ತಿಂಡಿ, ಮಿಕ್ಸರ್, ಕೇಕ್, ಮಾಲ್ಪುರಿ, ಏತ್ ತಿಂಡಿ ಕೊಂತೇರು ಗೊತ್ತಾ? ಸೋಂಪಾಪುಡಿ ಇಂದು ತಗೋತೀನಿ. ಉಂಡೆ ಇಂದು ದುಂಬೆ ತಿಪ್ಪೇರು. ಒಂದು ಕೋಡೆ ದುಂಬೆ ಇತ್ತುಂಡು. ಒಂಜಿ ಡಬ್ಬ ಫುಲ್ ತಿಂಡಿ. ತಮ್ಮನ ತಮ್ಮನ ಈಗ ಪೋರಾನ ತಿನ್ನಿಯರೆ. ಅಂಗ ಉಂಡ. ಅಮ್ಮಗ ಡ್ಯಾಡಿ ತಿಂಡಿ ಕೊಂಡ್ರು ಜರಿಗೆ ಅಂಚಾರಿಗೆ ಬೇಜಾರು. ಎಂಕ್ಲ ಬನ್ನಾಗ ಅದೇ ತಂದತ್ತೇರು ನೀರು ತೋಜಾರಿ ಅಮ್ಮ. ಎಂಕ್ಲ ಬನ್ನ ತಿಂಡಿ ಕೊಂತೇರ ಅಂಚ ಅಮ್ಮಗ ಬೇಜಾರು. ಅರೆ ಹಿಂಗೆ ಕೊಂಡ್ರು ಜೇರು ಮಗಲಲ್ಲಿ ಬನ್ನಾಗ ಮಾತ್ರ ತಿಂದಾರು. ಸುಡೇದು ಬ್ಯಾನ್ ಪೊಸ ಇಲ್ಲದಡೆ ಪೋದಿತ್ತೆ ಅಲ್ಪ ಒಂಚೂರು ಅಡಿತೆ ಧೂಳು, ಡಸ್ಟ್, ಅಲರ್ಜಿ ಅಲರ್ಜಿ ಅಪ್ಪ ನಿಂಗೆ ಬೇಗ ಅಂಚ. ಆ್ಯಕ್ಚುಲಿ ದಾರ ಗೊತ್ತು ನಂಗೆ ಸಿಂಪಲ್ ಮಸ್ತ್ ಕೂಲಿಜ್ಜೆ ಅಜ್ಜದ. खरीदते हैं तो उसका दाम होता है 3 से 4 हजार रुपए के करीब और साथ में होती है इससे ಅಂಗ್ಲಂಜಿ ಪರ್ಮನೆಂಟ್ ಕೂಲಿ ದೀಪ ಇದ್ದ ಅವು ಬೂರ್ದು ಬೂರ್ದಿನ ಅಂದೆ ಸೊ ಅವು ಎಲ್ಲಿ ಕೊನರ್ತುನು ಮಂಜಲ್ದೆರೆ ತಡ್ಡೆ ಮನ್ಪೆರೆ ರೆಡಿ ಆವೊಂದುಂಡು. ಬೆಲ್ಲ ಪೆರೆ ಸೋನುಲ್ಲೆರ್ ತಾರಾಯಿ ಬೇರೆ ದೀತೆರ್. ನೆಕ್ ಏಲಕ್ಕಿಲ ಪಾಡೊಡಮ್ಮ. ಮೇಡಮ್ ತೂವೊಂದುಲ್ಲೆರ್. ಅರೆಗ್ ಬೋಡಿಗೆ ಅಪ್ಪಿ ಬೋಡಿ ಲಿಶ್ ಅಪ್ಪಿ ಬೋಚಿಗೆ ಅಪ್ಪಿ ಅರ್ ಬೆಚ್ಚಡು ಉಲ್ಲೇರು ಎಂಕ್ ಬೋಡು ಇಶುಗು ಬೊರ್ಚಾನೆ ಬೆರೆಸುನೇನು ಫಟೆ ಪೊಡಿಗೆ ಎಂಗ್ಲ ಬೊರ್ಚಿಗೆ ಲಿಶ್ ಪಂಡೇರು ಅಂಚ ರಡ್ಡಿ ಬೊಕ ಇರೆ ತೋಜಾಗ ಫ್ರೆಂಡ್ಸ್ಗ್ ಇರೆ ಇರೆ ಮಂಜಲ್ದಿರೆ ಪೊಯ್ ಅಕ್ಲಿ ಅಲ್ಪೊಂಡುಗೆ ಕೊಯ್ದೀತೇರು ಮೊಳ ಮೊಳ್ಳೆ ಇರೆ ಮಾತ್ರ ಶೋಕುಂಡು ಇಂದೆ ದಾಲ ಮನ್ಪೊಚ್ಚಿ ಅಪ್ಪಿ ಮಲ್ಪೆರೆ ಅಪ್ಪಿ ಮಲ್ಪೆರೆ ಇಂದು ಇರೆಲ್ಲ ಎಡ್ಡೆ ಆಪುಂಡು ಎಲ್ಲಿ ಎಲ್ಲಿ ಇಡೋಣ ಎಲ್ಲಿ ಎಲ್ಲಿ ಅಡ್ಡೆ ಆಪುಂಡು ಇರೇ ಪೂರ ಬೋಡು ಮಲೆ ಪೂರ ಬೋಡ್ತೀವಿ. ಸೊ ನಾನು ಅಡ್ಡೆ ಮಲ್ಪುನಾಗ ತೋಜದ ಅವೆ ಪೂರ ಎರೆಗ್ಲ ಗೊತ್ತಿತ್ತು ನಂಚಿನ ರೆಸಿಪಿ ಆತ. ಯಾನ್ ಒಂಜಿ ಪೊಸತ್ತಾದ್ ಮಲ್ಪುನ ತೋಜೋಡು ಪಂದಿಜ್ಜೆ ಲಾಸ್ಟ್ ಎಲ್ಲ ಪಾಡ್ದೆ ವೀಡಿಯೋ ಪೂರ. ವಾ ಒಂದು ಯೂತ್ ಮೊಲ್ಲ ಇರ್ರೆ ತೂಲೈತೆ ನಮ್ಮ ಇಂಚ ಇರೆಕ್ ಇಂಚ ಪಾಡ್ದು ದೀದ ಮಲ್ಪ ನಾನು ದೆನ್ನು ರಪ್ಪದೆನ್ ಮಿಕ್ಸ್ ಮಲ್ತದ ದೀವೊಂದು ನೀರ್ಲ ಬೆಚ್ಚಾರ ದೀಯರು ತುಲೆ ಐಕ್ ದೀವೊ ಒಂದು ಪೋಪು ಈತ್ ಬಂದು ಒಂಚೂರು ಇಂಚ ನಾವು ಮಿಕ್ಸಿಡ್ ಕಣ್ಣ ಒಂಚೂರು ತೆಳುವಾಂಡ ಅದೆಲ್ಲ ಪ್ರಾಬ್ಲಮ್ ಇಂಚ ಇಂಚ ಇರೆಕ್ ದೀಡ್ದು ಇಂಚ ಪತ್ತ ನಾನು ಇಂಚ ತೋಜಾರ ಇಂಕ್ ವೀಡಿಯೋ ಮಲ್ಪೆರ ಅಪ್ಚತ ಚಿನ್ನ ತೋಜಾತೆ. ತುಲೈತೆ ಬೆಲ್ಲ ತಾರಾಯಿ ಮಿಕ್ಸ್ ಮಂತೊಂದುಲ್ಲೆರ್ ಐಕ್ ಏಲಕ್ಕಿದ ಪೊಡಿಲ ಪಾಡೊಂದ ನಾನು ಐಕ್ ದೀಲೆ. ಅವು ಕುಮಾರಿ ಪೋಲಿ ಬತ್ತು ಜಿನ ಜುರು ಪಾಡ್ಲೆ. ಸೊ ತುಯ್ಯರತ್ತ ಫ್ರೆಂಡ್ಸ್ ಇಂಥ ವೀಡಿಯೋನು ಸಿಂಪಲ್ ಆಯಿನೊಂಜಿ ವೀಡಿಯೋ. ಸೊ ಮಂಜಲ್ ಅಡ್ಡಿಯೆಲ್ಲ ರೆಡಿ ಆಂಡ್. ಸೊ ಇಂಥ ವೀಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದುಲ್ಲೆರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್, ಸಪೋರ್ಟ್ ಮನ್ಪುಲೆ. Bye bye, thank you for watching.